ಹಲೋ ನಮಸ್ತೆ ಮಾತಾಡಲ್ಲ ಎಂಚಲ್ಲವ್ರು ಮಾತಾಡಲ್ಲ ಕ್ಲಿಯರ್ ನಿಖಲೊಂಜಿ ಬರ್ಸದ ಕ್ಲಿಪ್ಪಿಂಗ್ಸ್ ಮಾಡಿ ಬೈಕ್ದ ಬಗ್ಗೆ ಪನ್ನೋಡಂಡ ಬೈಕ್ ಬೊಕ್ಕ ಮೈಲ್ ಈಶಿ ರೋಡ್ ಸರ್ಕಲ್ 22 ಜೂನ್ಗೆ ತೆತ್ತೀನಿ ಬೈಕ್ ಬುಧವಾರ ಗೊತ್ತಿತ್ತಿನ ರೀತಿಯಲ್ಲಿ ಯಾವ ತೆರಿಯನ್ನ ಮಟ್ಟಿಗೆ ಹೊರಗ ಕತೆ ಆದ ಪಂಡ ಉಮ್ಮಕ್ಕೆ ಬೇದಿರಿ ಪಂಪಿನ ಪೊಂಜು ಬಾಲೆನ್ಕೊಂಡು ಅಪ್ಪೆನ ಒಂಜಿ ಋಣ ತೀರಿಸೋಡು ಪಂಪಿನ ದೇವೇರ್ನ ಅಂಗನಗಬಹುದು ದೇವೇರ್ನ ಪಾದ ಸೇರಿರು ಪಂಪಿನ ಒಂಜಿ ಇತಿಹಾಸ ಉಂಡು ಒಂದು ಗೊತ್ತಿಜ್ಜನ್ನಕ್ಲೆಗೆ ಎಂಕ್ ಗೊತ್ತಿತ್ತಿನ ರೀತಿಯಲ್ಲಿ ಅನು ಪನ್ನ ಒಂಜಿ ಕೊರಗಜ್ಜನ ಕತೆ. ಹೇರೋ ಏಯ್ ಬೈ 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 ಬರ್ಬಾ. ಹಾಯ್ ಹಲೋ ನಮಸ್ತೆ ಮಾತಾಡಲ್ಲ ವೆಲ್ಕಮ್ ಬ್ಯಾಕ್ ಮೈ ಚಾನಲ್. ಬಲೆ ನಾವೈತೆ ಮೊಟ್ಟ ಆವೊಂದುಲ್ಲ ಕೊರಗಜನೆ ಓ ಏನು ಇಂಡಿಕೇಟರ್ ಆನ್ ಎಂದ ಬರ್ಸ ಬರೋ ಒಂದೊಂದು ಲೈಟ್ ತೂಕ ಜೋರು ಬರ್ಸ ಬರ್ತನ ಗಾಡಿ ಉಂಟವೆ ಲೈಟ್ ಅಂಚದಲ್ಲ ಒಂದು ತೆನ್ನಿನ ಈಗ ನಮ್ಮ ಅಮ್ಮುಂಜೆ ಮುಟ್ಟ ಬೋಳು ಮಾದು ಕೋಡಿ ಪಂಡ ಅಮ್ಮುಂಜೆ ತಲ್ಪ ಅಮ್ಮುಂಜೆ ಗ್ರಾಮಕ್ಕೆ ಸೇರಿ ನಾವು ವೀಡಿಯೋ ಪೂರ ತೂತೆ ಬಾರಿ ಪೊರ್ಲದ ಮೂರ್ತಿ ಬಾರಿ ಪೊರ್ಲದ ಗುಡಿ ಕೊರಗಜ್ಜನ ಆಲ್ತ ಕ್ಷೇತ್ರದ ಅಣ್ಣ ಪೋಯಿ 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 ಟರ್ನ್ ಎಲ್ಲ ಸರಿಯಾಗುದು ಹೆಚ್ಚಿನ ಫುಲ್ ಲಾಂಗ್ ಟರ್ನ್ ಪುನಃ ಕರ್ವ್ಡ್ ಆ ಕರ್ವ್ಡ್ ಪೂರ ನಮ್ಮ ಜಾಸ್ತಿ ರಿಸ್ಕ್ ದೇತೊಂದು ಪೈರ ಬಲ್ಲಿ ರಿಸ್ಕ್ ದೇತೊಂದು ಪೋಂಟ ರಸ್ಕದಿಲ್ಲ ಕಾವು ಟೂಲೆ ಏತೆಟ್ಟು ಪೋಂದುಂಡು 27 ಯಾನು ಪೋಪಿನ ಸ್ಪೀಡ್ ಅಂದು ಬರ್ಸ ಬರ್ಸ ಬಾರಿ ಬರ್ಸ ಮಳೆಯಲಿ ಜೊತೆಯಲಿ ದಿನವಿಡೀ ನೆನೆಯುತ್ತ ಏನೋ ಕುತೂಹಲ ಏನೋ ಕುತೂಹಲ ವಯಸ್ಸದ್ದೇಜಿ ಬೇಜಾರ ಭತ್ತ ನಮ್ಮ ಮೊಟ್ಟ ಭತ್ತ ಮುಂಜೆಗೆ ಭತ್ತ ನಮ್ಮ ಮುಲ್ಪನೆ ಲೆಫ್ಟ್ಗೆ ಏತ ನೋಡು ಅಡಕ ಮೇಲೆ ಭತ್ತ ಮುಲ್ಪನೆ ಲೆಫ್ಟ್ಗೆ ಏತ ನೋಡು ಮಾದುಕೋಡಿಗೆ ಹೋಗ್ನ ರೋಡು 3 ಬೋರ್ಡ್ ಬರ್ದೇದು ಮಾದುಕೋಡಿ ನಟನೆ ಹೋಗ್ತೀನಿ ಅಂದಿಗೆ ಮಾದುಕೋಡಿ ಅಜ್ಜನಾಡಿ ಅಂದಿಗೆ ನಟನೆ ಹೋಗ್ತೀನಿ ಅಂದಾಯ ಬಣ್ಣ ಗೂಗಲ್ ಮ್ಯಾಪ್ ಪಾಡ್ದಿಜಿ ಎಂತೆಲ್ಲ ಬೋರ್ಡ್ ಸರಿ ತೂಜಿ ಎಂಕ್ ಮರನೇರ ಬಣ್ಣ ತೋತಿ ನಾನು ಸೊ ಆಯ್ತು ಕನ್ಫರ್ಮ್ಗೋಸ್ಕರ ಕೇಳಿ ದಯ ಬಣ್ಣ ಎಂ ಪೋಯಿನವ್ರು ಕೂಡ ಸಾಜಿ ತಪ್ಪನತ ನಕ್ಕಾರ ಅನ್ಪೇರು ಮಿಕ್ಕದಾನೆ ಮಾರ ಪೋಯಿನವ್ರು ಕೂಡ ಸಾಜಿ ತಪ್ಪನ ರೋಡ್ ಪಸತ್ತೆ ಸೊ ಜಾಸ್ತಿ ಸ್ಪೀಡ್ ಪೋಯರ ಕೇಳಿ ಜಾನ ಓಯ್ ವಾವ್ ವಾವ್ ಭಾರಿ ಖುಷಿ ಒಂದುಂಡು ದೇವಸ್ಥಾನ ಮುಟ ಪೋಂದಿಲ್ಲ ಸರಿಟೆ ಪೋಲಕ್ಕ ಕೊಡೆ ಬಾತ ನಡುತ್ತೆ ಪೋಂಡ ಎಂಕ್ಲು ಐತೆ ಗೋಪಿನಿ ಕೆಸರು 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 ದಾದ ಪಂಡ ನೆಟ್ ಕೆಸರು ಪೂರ ಕೂಟ್ರಶಿಗೆ ರಟ್ಟುಂಡು ಜತ್ ಕಾಡೇಡಿ ಜಾಪಣ ಕೆಸರ ಆದಿಪ್ಪುಂಡು ಅವೇ ಒಂಜಿ ಪ್ರಾಬ್ಲಮ್ ಅದಕ್ಕೋಸ್ಕರ ಕೆಸರು ಬಣ್ಣ ಸ್ಲೋ ಮನ್ಪುನಿ ಪೋಪುಜಿಯಿಂದ ಪೋಪುಂಡು ದಾದ ವಿಷಯ ಪಂಡ ಒಂಜಿ ಬೋರ್ಡ್ ಪಾಡ್ದಿಜೆ ಒಂಜಿ ಎಲ್ಲೆ ಬೋರ್ಡ್ ಪಾಡ್ದುಂಡ ಗೊತ್ತಾಯ್ತು ಅವೇ ಇಂದು ನಮಕ್ ಪೋಡ್ತಿನ ರೋಡು ಸೊ ಪೋಂದುಲ್ಲ ಪೋಯಿ ದೇದ ಆದಿಪ್ಪೆರ್ಲ ಅವು ಆರು ಪನ್ನಲೆ ಕಡೊಂದು ವಿನಾಯಕ ಜನಾರ್ದನ ದೇವಸ್ಥಾನ ಗಣಪತಿ ದೇವಸ್ಥಾನ ಉಂಡು ಗಣಪತಿ ದೇವಸ್ಥಾನ ಅವೇ ವಿನಾಯಕ ಜನಾರ್ದನ ಅದ್ರ ಅಪೋಸಿಟ್ ರೋಡ್ ಒಂದು ಇಪ್ಪುನೆ ಸೊ ಒಂದು ಆದಿಪ್ಪೋಡು ಇತ್ತು ಭಾರತಂದ ಗೂಗಲ್ ಮ್ಯಾಪ್ ಪಾಡೊಂದು ಬೈದ್ವೆ ಶರ್ಟ್ ಸೊ ನಮ್ಮ ಕಾಡಿಗೆ ಬಂತಿನ ರೋಡ್ ಉಂಟು ರೋಡ್ಗಳ ಎಂಚ ಉಂಡು ಆಕ್ಚುಲಿ ಮೇನ್ ರೋಡ್ ಬೇತ ಉಂಡದಾದನ ಯಾನ್ ಬತ್ತಿನ ರೂಟ್ ತಿಂದೋಜುಡು ರೂಟ ಅಂದ ಹತ್ತ ಒಂಜಿಲ ಗೊತ್ತಾಯ್ತು
ಓಯ್ ತೂಕ ಹತ್ತಂದ ಐತೆ ಬಿರಬೋಡೆ ಅವೇ ಮಂಡೆ ಆಯ್ತು రోడ్డు పండ రోడ్డు देने पता टांडु वाला डिस्कवर्ड विनी भाई दंडा शा इडी गलीजी रोड एंड मारे कर्म बासे जन्न क्लिक बत्त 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 रालावड जेरंज साली अपेर गुडे रहता साई हीलिंग सेंटर स्वामी कोरगद्द दैव सानिध्य माधुकोडी भक्त नम देवस्थान देवस्थान सो नम गाड़ी मुंपने सैड के बड़गा ಸುಗಿ ತೊಂದುಲ್ಲೆ ಅಜ್ಜ ಸುಗಿ ತೊಂದುಲ್ಲೆ ಸುಗಿ ತೊಂದುಲ್ಲೆ ಅಜ್ಜ ಸುಗಿ ತೊಂದುಲ್ಲೆ ಸುಗಿ ತೊಂದುಲ್ಲೆ ಸುಗಿ ತೊಂದುಲ್ಲೆ ಅಜ್ಜ ಸುಗಿ ತೊಂದುಲ್ಲೆ ಇಂದೇ ನಮ್ಮ ಬೆತ್ತನ ದೇವಸ್ಥಾನ ಸೊ ಮುಲ್ಪ ದಾದಾಂಡ ಪಂಡ ಮುಲ್ಪ ಇಂಕ್ ಫೋಟೋ ವೀಡಿಯೋ ದಿಪ್ಪನ ಅವಕಾಶ ಇಜ್ಜಾಂಡ್ ಸೊ ಅಂಚಾದ ಇಂಕ್ ಫೋಟೋ ದೆತ್ತೆ ದೈವದ ಫೋಟೋ ದೆಪ್ಪರೆ ಆಯ್ಜಿ ಸೊ ವೀಡಿಯೋ ಮನ್ಪೆರೆ ಅವಕಾಶ ಇಜ್ಜಾಂಡ್ ಸೊ ಅಂಚಾದ ಯಾನ್ वीडियो क्लिपिंग्स पाड आप जी सॉरी ते बेजार अनपोर्ची दैवद फोटो यान निकले गूगल उंडु सो अवेन यान निकले पाडवे टेंपल दला फोटो एडिट मंत पाड आप पाडवे सॉरी वीडियो इंक अवकाश इज्जंडे दिप्पारे सो ಏರೆಗ್ಲ ಮುಲ್ಪ वीडियो दिप्पारे अवकाश इज्जि सो अंचाद सॉरी पनंदु यान ई वीडियो नि इदेगे एंड मंतोंदुल्ले दयमल्त ಏರ್ಲ ಬೇಜಾರ್ ಮನ್ಪೊಡ್ಚಿ ಏರಂಡಲ ಬರ್ಪನ ಕಳಿತೇರ್ನ ಯಾನ್ ಪಾಡ್ವೆ मैप सजेस्ट मंतोंदिडे बले बारी पोर्लुद सानिध्य मात्र एल्ले सानिध्य अंद्र मस्त कार्निकद सानिध्य सो इडे बर्पनक्लेगे बरोली मस्त उलाइड उंडु मात्र टेंपल ओके फ्रेंड्स बाय यान ई वीडियो इदेगे एंड मंतोंदुल्ले थैंक यू सो मच निकलना सपोर्ट इंचने इप्पड़ पनंदु केनंदु ई वीडियो एंड मनपे वीडियो लाइक मनपनक बाकी इतनक्ल लाइक मनपे इस चैनल सब्सक्राइब आना सब्सक्राइब वाले वीडियोस नाना शेर मन प्ले ಈ ಕಿನ್ನೆ ಪ್ರತಿಭೆಗೆ ಮಲ್ಲ ಮಟ್ಟದ ಸಪೋರ್ಟು ನಿಖಿಲ್ ಕೋರಡು ಬಂದು ಕೇನೊಂದು ಈ ವಿಡಿಯೋ ಎಂಡ್ ಮಾಡ್ತೆ ಥ್ಯಾಂಕ್ ಯು ಸೋ ಮಚ್